ಮಲ್ಲಿಗೆ ये बेटा ऑफिस स्ट्रीट करता बेबी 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 पालू दिया औ ते ने पूरा सेवपुरी. ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. నేను ఉప్పు కర్రీ పాడదే దోశ పడుతుందిಲ್ಲ ಅರ್ಜೆಂಟಿಗೆ ದಾಲ್ ಇತ್ತು ಗೋಧಿ ಇತ್ತು ಬೊಕ್ಕ ರಾಗಿದ ಪೊಡಿ ಇತ್ತು ನನಗೆ ಕಲಪದ್ದು ತೀ ದೋಸೆ ಉಡ್ಕ ಬೊಕ್ಕ ಪೂರ ಎಣ್ಣೆ ಮೆತ್ತಿ ಮಲ್ಪೋಲ್ ನಾನೈತೆ ಮಟನ್ ಅದನ್ನು ಪೆಪ್ಪರ್ ಚಿಲ್ಲಿ ಹೆಂಚಿ ನಾನು ಮಲ್ಪ ಅಂತ ಗೊತ್ತಿಚ್ಚಿ ಸರಿ ಈಗ ಕೋರಿ ಸುಕ್ಕ ಕರೆಸದಾದ ಗೊತ್ತಿಚ್ಚಿ ಬೊಕ್ಕ ತುಕ್ಕ मटन मटन కోరి సుక్క పౌడర్ బాగుందంట కోరి సుక్క ఎట్టి ఎట్టి మటన్ మటన్ కోరి రస
ಎಟ್ಟಿ ಚಿಲ್ಲಿ ಎಟ್ಟಿ ಗಸಿ ಕೋರಿ ಸುಕ್ಕ ರೆಡಿ ಅಂಡು ಉರ್ದ ಕೋರಿ ಮಟನ್ ಪೆಪ್ಪರ್ ಮಸಾಲ ಕಾಯ್ತಲ್ ಇಲ್ಲಿ ಕೈ ಮುಗಿಲಿ ಜೂಮ್ ಮಾಡ್ಕೊಂಡು ಮಾತಾಡ Yeah. ಒಂದು ಅದೆಲ್ಲ ಕಾಯುಲಿ ಜನ ಗೊತ್ತು ಜಾತ ಅಂದ್ರೆ ಏತು ಒಂದು ಹಂಗೆ ಉಳ್ಳಾಯಿ ಇರೋದು ಈ ಹಣ್ಣು ಹಾಂ ಅಥವಾ ಅಲ್ಲ ಎಣ್ಣೆ ಗೊತ್ತಿಲ್ಲ ಎಣ್ಣೆ ತಿನ್ನಿ ತಿನ್ನಿ ಏತು ತಿಂತದು ಆಂಡೆ ಇನ್ನಿತ ಪ್ರೋಗ್ರಾಮ್ ನಾನೈತೆ ಪಿದಾಡ್ನಿ ಇಲ್ಲಡೆ ಅಲ್ಲ ಶಾಲಂಡಿ ಜೋಕ್ಲೆ ಗಂಚ ಇಲ್ಲದಿಕ್ಕುವೆ ಆತ ಫಂಕ್ಷನ್ ಮತ್ತು ಮುಗಿಂದು ಪಪ್ಪನ ಐನಿಕ್ 5ನೇ ವರ್ಷದ ವರ್ಷ ಕಾರ್ಯ ಮುಗಿತದ್ದು ಬತ್ತ ಹೆಂಗುಲ್ಲ ಅಂಚ ಮಾತ ಟೆಮ್ಮಲ್ದು ಪಪ್ಪಗ ಪೂರ ಬಲಸದು ಕೈ ಮುಗಿದು ಪೂರ ಬತ್ತೀನಿ ಮೆಗ್ದಿಲ್ಲ ಪೋತಲ್ಲ ಕಡೆ ಹೆಂಗುಲ್ಲ ಬತ್ತ
ನಾನು ಎಲ್ಲ ಬಾಲೆಗೆ ಶಾಲೆ ಉಂಟು ಅಂಚೆ ಬೇಗ ಬರ್ತೀನಿ. ಈ ಲಾಗ್ ನಿಕ್ಲಿಕ್ಕೆ ಇಷ್ಟ ಆದಿತ್ತು ನಾ ಮಾತೆಲ್ಲ ಲೈಕ್ ಮಲ್ಪಲೆ. ಓಕೆ ಮಾತೆಲ್ಲ ಮಲ್ಪಲೆ ಬೊಕೆ ಪಪ್ಪನ ಬಗ್ಗೆ ನನವರ ನಿಕ್ಲಿಗೆ ಲಾಗ್ ಫುಲ್ಲು ಮಾತ ಡೀಟೇಲ್ ಮಾತ ಪನ್ಪೆ ನಾ ಪಪ್ಪ ಎಂಚೆತ್ತೀರಿ ನಾ ಪಪ್ಪನ ಬಗ್ಗೆ ಆತ ನನವರ ಪನ್ಪೆ ತೂಕ ಟೈಮ್ ಬೈದು ಜೈಕ್. ಓಕೆ ಬಾಯ್.